welcome back to my YouTube channel. Incholar mata. तुला इतने 15 घंटे आणि इतने ब्लॉग स्टार्ट मंतंदुल्ला ನೀನಿ ಮಲ್ ಜೈದಿನೇ ಜಿ ಬೇಗ ಲಕ್ಕದಲಿನಿ ಅರ್ಧ ಗಂಟೆ ದಾನೆ ಜೈದಲ್ ಚೆತ್ತೆಂಕ್ಲೆಗೆ ಪಿರೊಂಜಿ ರೆಸಿಪಿ ಮನ್ಪೆರಂಡು ಒಯ್ತ ಬಾಬ ರೆಸಿಪಿ ಅಂಕುಲು ಇನಿ ಪೆಲಕಾಯಿದ ಗಟ್ಟಿ ಮಲ್ಪೋಡು ನೆನ್ನಿನಿ ಅಂಡ ಪೆಲಕಾಯಿ ಜೊತೆ ತುನ ಪೂರ ಕುರಿದೆ ಹೋತು ಅಂಚೆತ್ತೆ ಅರಿಪಾಡ್ದಿದ್ದೇರು ಪೆಲಕಾಯಿದ ಗಟ್ಟಿಗಂದು ನನ್ನ ಅಡಿಗೆ ಏನು ಪತ್ರಡ್ಯ ಮನ್ಪುಗಾನ್ ತೇವ್ದಿರೇಟ್ ಹತ್ತವು ತೊಜಂಕ್ ದಿರೇತ ಪತ್ರಡ್ಯ ರೆಸಿಪಿ ಶೇರ್ ಮನ್ಪೆ ತುಲಿ ದಾದಾ ಆಟಿಡ್ ಒಂಜಿ ದಿನ ತಿನ್ನೋಡಿಗೆ ಪತ್ರಡ್ಯ ದೊಡ್ಡ ತಿನ್ನೋಡು ತೊಜಂಕ್ ತಿನ್ನೆಡ್ಡೆ ಎಡ್ಡೆ ಕ್ರಮ ತುಂಬುದ ಅವು ದಾಯಿಗೋಸ್ಕರ ದುಂಬುದು ಅಂಚಪುರ ತಿನ್ನೋದಿತ್ತೀನಿ ಆಟಿಡ್ ಬಗದಾಲ ಇಜ್ಜಿ ಎಂಚ ಆಟಿಡ್ ತಿಂತೀನಿ ದುಮ್ಮು ಅಂತ ಇತ್ತೆ ಮಾತಲ್ಲ ಉಂಡು ಆಟಿಡ್ ಗಂಡು ಸೋನೋಡು ದುಂಬುದ ಬೇಲೆ ಪೂರ ಇಜ್ಜಂಡೆ ಆಟಿಡ್ ಟೈಮ್ಡ ತೊಜಂಕ್ ಪೆಲತರಿ ಮತ್ತು ಪಾಡ್ದು ಕಜಿಪು ಕಡ್ಡೆ ಪತ್ರಡ್ಡೆ ತೊಲಕಡ ಗಟ್ಟಿ ಮತ್ತು ಇಂಚ ಮಧ್ಯಾಹ್ನ ವನಸು ಪೂರ ಅದು ಒಂಜಿ ಬಯ್ಯಾನಾಗ ಸ್ಟಾರ್ಟ್ ಮನ್ಪೋಡು ಮನ್ಪುನ್ ದೊಡ್ಡ ಯಾನೊಂಜಿ ವೀಡಿಯೋ ಮನ್ಪು ಏನಾರು ಮಲ್ಪುನಾಗ ತೂಡು ದಾದಾಪುನ್ ಪಂದಿ ಇಂಬಲ್ ಜೆತ್ತನ ವೀಡಿಯೋ ಮನ್ಪು ಲಿಂಕ್ ಇಂಬಲ್ ಅಕ್ಕದಿತ್ತನೊಂತೆ ಬಂಗಾವು ಮಲ್ಪ ಏನು ವೀಡಿಯೋ ಆ್ಯಂಡ್ ಒಂತೆ ಬಂಗಾವು ಕ್ಲಿಯರ್ ಆದ ತೋಷ್ಪಾಯ ರಾವಂದಿ ಇಂಬಲ್ ಅಕ್ಕದಿತ್ತಂಡ ಜೆತಿತ್ತನ ಕ್ಲಿಯರ್ ಆದ ನಿಕ್ಲೆ ತೋಷ್ಪಾವೆ ಮಾತಲ್ಲ ತೆ ಕಜಿಪ್ಪುಗು ಒಂದು ತೌತೆ ಮಂತದೇರು ವನ ಸುಂದು ಇಮಲ ಜೆಪ್ಪಾವಡು ಐದು ಬೊಕ್ಕ ನಮ್ಮ ಬೇಲೆ ಸ್ಟಾರ್ಟ್ ಇಂದು ಬೊದುಲೆರ ಪಾಡ್ದಿನ ಅರಿತುಲೆ ನಿತ್ಲೆ ಬೊದುಲ್ದಾತನು ನಾನು ಒಂದೇನು ಕಡೆಯರುಂಡು ಬೊಕ್ಕ ಒಂದು ಉರ್ದು ಇಂದುಲ ಬೊದುಲೆರ ಪಾಡ್ದಿತ್ತಿನ ತೂರೆ ಫ್ರೆಂಡ್ ತೊಜಂಕ್ నేను ಎಡ್ಡೆ ದೆಕ್ಕೋ ನೋಡು ಫಸ್ಟ್ ದೆಕ್ಕೊಂದು ಆಯ್ನ ಐತ ತಪ್ಪು ದೆತ್ತದಿ ಒಂದೆ ಇಂಚ నేను ಪೂರ ದೆತ್ತದಿ ಒಂದೆ ತಪ್ಪುನು ಕಡೆದೆ ತೊಂದರೆ ಮುಲ್ಪ ನಾನು ಅರಿಪಾರ್ದು ಕಡೆ ಪೇರ ರೊಟ್ಟಿಗೆ ಇನ್ನು ಕಡೆ ದೀತಿನ ಬಂದಾಗೆ ಇನ್ನು 3 ಓಡು ಸಣ್ಣವಂತದ್ದು ತೊಜಂಕನ್ ಜತ ದೀತತೆ ಅವೇನು 3 ನಾಡು ತುಲೆ ಕಡೆ ದೀತಿನ ಬಂದಾಗ ಬೊಕ ವೀರೇನು ಮಿಕ್ಸ್ ಮಲ್ಪೋಡು ಇಂಚ ತುಲಿ ಇಂಚ ಮಿಕ್ಸ್ ಮಲ್ತದೆ ತೊಂದ ನನಕ್ ಬೇಯರೆ ದಿಯರೆ ತೆಕ್ಕಿದ ಇರೇಡು ಬಂದನು ಪಾರ್ದು ಬೇಯರೆ ದಿಯೋಂದುಲ್ಲ ಈತ್ ಬಾಜನಾಡು ಈತ್ ಅರ್ಧ ಬಾಸಿ ನೀರು ದೆತ್ತದು ಅವು ಸೆಕೆ ಬತ್ತಿ ಬೊಕ್ಕ ಬೇಯರೆ ದಿನ ಅಂಡು ನಿಕ್ಲೆ ಮಿನಿ ತೆಕ್ಕಿದೇರೆ ಮಿನಿ ಇಜ್ಜಿಲ್ಲ ಬಾರೆದಿರೆ ಲಾಪುನು ಎಂಕುಲು ತೆಕ್ಕಿದಿರೆ ಇಟ್ಟು ಮರ್ತದಿ ಒಂದುಲ್ಲ ಬೊಕ ನಮ್ಮ ಫೋಲ್ಡ್ ಮನ್ಪುನಾಗಲ್ಲ ಲೀಕೇಜ್ ಅವನಲ್ಲಕ ಫೋಲ್ಡ್ ಮನ್ಪೋಡು ಇರೇತ 4 ಸೈಡ್ಲ ಫೋಲ್ಡ್ ಮಲ್ತದಿ ನಾಂಡು ತುಲೆ ಫೋಲ್ಡ್ ಮಲ್ತೊಂದುಲ್ಲೇರಾರು ಇಂಚೆನೆ ಮಾತೇರೆಲ್ಲ ಫೋಲ್ಡ್ ಮಲ್ತದಿ ನಾಂಡು ಪೂರ ಇಂಚೆ ಎಂಕುಲು ಫೋಲ್ಡ್ ಮಲ್ತದಿಯ ನಾನು ಒಂದೇನು ಅರ್ಧ ಗಂಟೆ ಮುಟ್ಟ ಬೇಯ್ಪಾಗ ಇತ್ತೆ ನಮ್ಮ ಮಸಾಲೆ ರೆಡಿ ಮಲ್ತೊಂದುಲ್ಲ
ಒಂಜಿ 10 ಉದ್ದ ಮುಂಚಿ ಐನು ಕುದ್ದೆ ಮುಂಚಿ ಬೊಕ 2 ಸ್ಪೂನ್ ದಾತ್ ಕೊತ್ತಂಬರಿ 1 ಸ್ಪೂನ್ ಜೀರಿಗೆ ಬೊಕ ಎಲ್ಯ ತುಂಡು ಪುಳಿ ಪಾಡ್ದು ಎಣ್ಣೆಡ್ ಎಡ್ಡೆ ಫ್ರೈ ಮಲ್ಪುಗ ಫ್ರೈ ಮಲ್ತೊಂದುಲ್ಲ ತುಲೆ ಅವೆಡ್ಡೆ ಫ್ರೈ ಆವೊಡು ಫ್ರೈ ಆಂಡ್ ನಾನು ಒಂದೇನು ಕಡೆನಾಗ ನೆಕ್ 4 ಸಲ ಬೆಳ್ಳುಳ್ಳಿ ಬೊಕ ತಾರಾಯಿ ಪಾಡ್ದು ಕಡೆನಾಂಡ್ ಎಂಕುಲು ಮುಲ್ಪ ಒಂಜರೆ ಗಡಿ ತಾತ್ ತಾರಾಯಿದೆ ತೊಂದ ಒಂಜಿ ಗಡಿಲ ಬೊಕ ಪಿರೊಂಜಿ ಗಡಿ ತಾರ್ದ ಇತ್ತೆ ಅಡ್ಡಿಯನ್ನು ದೆತ್ತೊಂದುಲ್ಲ ತುಲೆ ಬೇಯ್ತು ದಾಂಡ್ ಪೂರ ದೆತ್ತದು ನಾನು ಕಟ್ ಮನ್ಪೊಡು ಬೆಚ್ಚ ಬೆಚ್ಚ ಉಪ್ಪುನಗನಿ ಕಟ್ ಮನ್ಪೆರೆ ಈಸಿ ನಮಕೊಂತೆ ಅಂಚ ಕಟ್ ಮನ್ಪೊಡು ನಾನು ಮಲ್ಲ ಮಲ್ಲ ಪೀಸ್ ಕಟ್ ಮನ್ಪೊಡು ಎಲ್ಲಿ ಕಟ್ ಮನ್ಪೆರೆ ಬಲ್ಲಿ ತುಲೆ ಈತೀತು ಮಲ್ಲ ಮಲ್ಲ ಕಟ್ ಮನ್ತಂಡೆ ಅವನು ಪೂರ ಎಂಕ್ಲು ಕಟ್ ಮನ್ ದೀವೊಂದುಲ್ಲ ಇತ್ತೆ ಒಂಜಿ ಬನಾಲೆಗ್ ತಾರೆದೆಣ್ಣೆ ಪಾಡ್ದು ಒಂಜಿ ನೀರುಳ್ಳಿ ಪಾಡ್ದು ಫ್ರೈ ಮಲ್ತೊಂದುಲ್ಲ ಅವೆಡ್ಡೆ ಫ್ರೈ ಆವಡು ಮಾತ್ರ ಕಲರ್ ಚೇಂಜ್ ಆಪುನ ಮುಟ್ಟ ಎಡ್ಡೆ ಫ್ರೈ ಮಲ್ತುನಾಂಡ್ ಇತ್ತೆ ಕಡೆ ದೀತು ನಾರೇಪುನು ಪಾಡ್ದು ರುಚಿಗೆ ಬೋಡಾಯ್ನಾತ್ ಉಪ್ಪು ಪಾಡ್ದು ಕೊದಿಯರೆ ಬುಡ್ನಾಂಡ್ ಎಡ್ಡೆ ಕೊದಿಯೋಡು ತುಲೇತ ಕೊದಿಯೋನುಂಡು ಇಂಚ ಕೊದಿಯೊಂದು ಬನ್ನಾಗ ಎಕಡೆ ನಮ್ಮ ಕಟ್ ಮಲ್ತ್ ದೀತಿನ ಅಡ್ಡೆ ಉಂಡತೆ ಅವೇನು ಪಾಡ್ನಾಂಡ್ ತೂಲೆ ರೆಡಿ ಆತನು ತೊಜಂಕದ ಪತ್ರಡ್ಡೆ ನಿಕುಲ್ ಅವರ ಟ್ರೈ ಮಲ್ತು ತೂಲೆ ಶೋಕ್ ಆಪುನು ఒక ಈ ಚಾನಲ್ని ಏರ್ ಪೂರ ಸಬ್ಸ್ಕ್ರೈಬ್ ಮಂತಿಜ್ಜಾರು ಸಬ್ಸ್ಕ್ರೈಬ್ ಮನ್ಪುಲೆ ఒక ಈ ವಿಡಿಯೋ ಮೀನ್ ನಿಕ್ಲೆ ಇಷ್ಟ ಆದಿತ್ತನ ಲೈಕ್ ಕೊರ್ಲೆ ಬೊಕ ಶೇರ್ ಮನ್ಪುಲೆ ನಿಕುಲು ತೂಕ ಒಂದೇನು ಟೇಸ್ಟ್ ಮಲ್ತು ತೂಕ ಎಂಚಾತನು ಬಂದು ಶೋಕಾತನು